ಒಂಜಿ ರಾಜ್ಯ ನಮ್ಗೆ ಬ್ರಹ್ಮತ್ವ ನೂರು ಪಾಡು ಸ್ಥಳಾಪುರ ಸ್ಥಾನಮಾನ ಋತು ಪರಿಕೆ ಪತ್ರಿಕರೆ ಮಗಣೆ ಕುಡುದನ ರಾಜ್ಯ ನಮ್ಮದು ಬಂದನ ಸಂಸಾರ ಕುಲಗುಡುಮ ತಿರುಪುದ್ದಿರ ಮಿಗ್ಗಿಯ ಬಲೆಯ ತಮ್ಮಲಡದ ರಾಷ್ಟ್ರದ ಕುಲಕೋಟಿ ಕುಟುಂಬ ಈ ಪಂಚವರ್ಣದ ಮನ್ನಡು ಆರಾಧನೆ ಕಟ್ಟು ಬಂದನ ಸರ್ವಸತ್ಯರ ಒಂದು ರಾಜ್ಯೋಡು ನಗುಲ್ಲೇರ ನಮಗ್ ರಾಜ ವೈಭೋಗುಡು ರಾಜಾಬಾರ ಮಲ್ಪನ ಚಿತ್ತ ಒಡಚೆಪ್ಪು ಉಳ್ಳ ಅಂತಿ ದುರ್ಗಾ ಪರಮೇಶ್ವರಿ ದುರ್ಗಾ ಪರಮೇಶ್ವರಿ ತರತಕ್ಕ ಭೂಮಿ ತುಂಬಿಂಚಿತ ನಾಗವೆರ್ಮೇಲೆ ಸತ್ಯಲಿಪಾದ ಒರುವೇರು ಬೆರ್ಮೇರು ಗುರುವೇರು ಬೈದಿರು ಐಯರು ಸತ್ಯನ ಒಡಂಬಡಿಕೆ ಬಂತು ಕಡುಟರಿ ಪಿಲ್ಚಂಡಿ ಅಧಿಕಾರ ಪ್ರಕಾರವಾದ ಗ್ರಾಮ ಜಮಾದಿ ಬಂಟೆ ಕಲಟು ಒಬ್ಬ ನೆನವರಿಕೆ ಮಲ್ತೊಂದು ಅಧಿಕಾರ ಪ್ರಕಾರವಾದ ಕುಲ ಕುಟುಂಬದ ತನಬತ್ತೆಳು ತಾಂಕಿಂಡ ತಮ್ಮಲೆ ಬೆತ್ತಿಂಡ ಅಪ್ಪೆ ಬಂದ ಒಂದು ಕುಲ ಕುಟುಂಬನ ಕಾತರಕ್ಷಣ ಮಲ್ತೊಂಬೈದನ ಧರ್ಮದೈವರ ಮೂರ್ತಿ ಅಪ್ಪ ಧರ್ಮದೇವತೆಯ ರಾಜ್ಯ ಕೂಡಿ ಕಲಟು ತರತಕ್ಕ ಮಲ್ಪ ಪ್ರಾರ್ಥನೆ ಸ್ವಾಮಿ ಧರ್ಮದೈವರ ಮೂರ್ತಿ ಈಶ್ವರ ದೇವರ ನಂದಲ ತೋಟುಡು ಕಂಚಿದ ಗುಂಡ ಕಲ್ಲಯರಮಾನೆ ಮುತ್ತಪ್ಪಾರ ಸಾವಿರ ವರ್ಣದ ಪಂಜಿಯಾದ ಪತ್ತ ಈಶ್ವರನ ಶಾಪ ಪಾರುತಿರವರ ಐಶ್ವರದ ಪಟ್ಟ ಜಪತ್ತ ಮೇಲೆ ಧಾರಣ ಮಲ್ತೊಂದು ಅಸುರ ಮುರ್ಗದ ಪಂಜಿ ಪೋಯ ದೇವ ಮುರ್ಗದ ಗಣಾಮಣಿ ಆದ ನನ್ನ ತೀರ್ಥಭೂಮಂಡಲ ಜತ್ತು ಬರತ್ನ ಹೊರತುಗಳಿಗೆ ನಿಕ್ಕಿ ಓಜು ನಿಕ್ಕು ತುಳುವ ರಾಜ್ಯ ಅಧಿಕಾರ ಪ್ರಕಾರವಾದ ನನ್ನ ಹರಿವಣದಾತು ಮಲ್ಲ ಪನವದಾತು ಪುರ್ರು ಸತ್ಯದಾತು ರೂಢದ ತುಳುವ ರಾಜ್ಯ ಜಪ್ಪುಡು ಬಂಡುಂಡ ಮಾಲಡು ಗಿರಿಜತ್ತಿನ ಮಾಲಡು ಮಾರಲ ಬೆಬುಡರು ಬಂಡ ಬಂಗಾಡು ಬಂಗಾಡು ಅರಸುರು ಬುಡ ಬಂಡ ಕುಕ್ಕೆಡು ಸುಬ್ರಾಯ ದೇವರು ಬಡಗರ ಬಂಡಣ್ಣ ಮಾವಂಡ ಗಿರಿಜತ್ತೊಂದು ಸಿನಿಯಂಡಗಿರಿ ಉದಿತನ್ನ ಹೊರತುಗಳಿಗೆ ಎಳುವೆರ ಜಂತಿರ್ಲು ಎಳುವೆರ ತಂತಿರ್ಲೆ ಕೂಟ ಕೂಡಿರು ದೈವ ಪಂಜಿಲಿ ಉದಿತ ಪತ್ತೆ ಪತ್ತಡು ಬಂಡಿರಿ ಹತ್ತರಡು ಚರ್ವ ಕೊಪ್ಪರಿಗಿಡು ಕುರಿನೀರು ಕುರಿಗೋರಿ ಒಳ್ಳೆ ಶಾಸ್ತ್ರ ಮಲ್ತಿರಿ ಅರಿಕನಜರು ಕೂಡ ಪಾಡಿಯರು ಪಡಿಕನತಿರ ಮಂಡಲ ಪಾಡಿಯರು ಏಳು ಮಂಡಲ ಕಡಪಲಾಗಿಯ ಇಬ್ಬಗೊಕ್ಕಿರಿಯ ದಾಡೆಮಸೆಯ ಮಂತ್ರಿನ ಮಂತ್ರಗುದಿ ದೈವಾಡತ್ತ ಬಂಡ ಮಂತ್ರಿ ತಂತ್ರಿ ಮಾವಂಡ ಮಕ್ಕಳಿಗೆ ರಂಡು ಕೈಲಾಸ ಸೇರುಂಡ ಕೈಲಾಸ ಅಧಿಕಾರ ಪ್ರಕಾರವಾದ ದೇವರನ್ನವರಿಗೆ ಮಲ್ಲ ಅಧಿಕಾರ ಪ್ರಕಾರವಾದ ಕುಕ್ಕೆದ ಗಡುಕು ಬತ್ತುಂಡ ಎಡತ್ತ ಗಂಗೆನು ಬಲತ್ತು ತಿರ್ಗಾಯ ಬಲತ್ತ ಗಂಗೆನು ಎಡತ್ತು ತಿರ್ಗಾದು ಕುಕ್ಕೆಡು ಸುಬ್ರಾಯ ದೇವರನ್ನು ಒಂದು ಮಲ್ತದ ಅಧಿಕಾರ ಪ್ರಕಾರ ಆ ರಾಜ್ಯಡು ಕುಕ್ಕೆದ ಪಂಜುಲಿ ತಾನು ಮನ್ಪ ಒಂದು ಬತ್ತ ತೋಜುಂಡಿ ಕುಮುಡಾಯಿ ಕೂಡ ಮಾಪೆ ಅಮ್ಮುಮಳ್ಳಾದಿ ಮಧ್ಯಾಹ್ನದ ಮಾಪೂಜೆ ಚಂದ್ರನಂತ ಸ್ವಾಮಿ ಕರ್ತವರ್ಪನ ಹೊರತುಗಳಿಗೆ ಏರಪ್ಪ ಹೆಂಗ್ ಬಡ ಆಪುಣು ಬಾಜಿಲಾಪುಣು ದಾದಗುಲಿ ಮಗ ಕೆನ್ನಿಕ್ಕಿ ಒಂಜಿ ಗಿಂಡೆ ಪೇರುಗು ಒಂಜಿ ಪರಂದು ಕೈವಟ್ಟಿ ಪಡ್ತು ಧರ್ಮಗು ನೆಲವುಂಡಿಗೆ ಪಂಡುಂಡ ಮುಡಾಯಿ ಕುಡುಮ ಪೊಗ್ಗು ಬಿದಡಿಯ ಪಾಶುಡ್ತಿನ ಪೆರ್ಕಡನ್ನು ಪಟ್ಟಡು ಗುಡ್ಲ ಉಂಡ ದೇವರ ದಾಂತಿನ ರಾಜ್ಯ ದೇವರ ಕನಪ ಬಂಡ ಮುಡಾಯಿ ಕುಡುಮ ತೆನಕಾಕಿದ್ರೆ ತೆನಕಾಕಿದ್ರೆ ಏಳು ಕೆರಟು ಮುರುಕುದು ಅಡಿಯಾರ ಮುರುಕುದು ಮೇಲಾರ ನರಕದ ನನ್ನ ಅಧಿಕಾರ ಪ್ರಕಾರವಾದ ಒಂಜಿ ಲಿಂಗನು ಶೋಧನೆ ಮಾಪ ಅದು ಸೂರ್ಯದೇವರ ಉದಿಪು ಕೋರಿದ ಗಿಲಿಪು ಪಕ್ಕಿದ ಬಲಿಪುಗು ನನ್ನ ನಟ್ಟ ನಡಿರ ಜಮಂದ ಪುಡ್ತುಗು ನೇತ್ರಾವತಿ ಧೀರಗು ಬತ್ತನ್ನ ಅಧಿಕಾರ ಪ್ರಕಾರವಾದ ಏರು ಪೆರ್ಕಡ್ರೆ ಎಲ್ಲಿ ರಾಜ್ಯವು ಮಲ್ಲದೇವರನ್ನು ಏನು ಕೊಂಡು ವೈದ್ಯ ಅಧಿಕಾರ ಪ್ರಕಾರವಾದ ನನ್ನ ಆಲ ಪಲ್ಲಕ್ಕಿ ಕೊಂಬು ತಮ್ಮಡ ಶಾಸ್ತ್ರ ಬಿಡುತ್ತು ನನ್ನ ಅಧಿಕಾರ ಪ್ರಕಾರವಾದ ಸರ್ವವೇದ ಮಲ್ತುಂತುಲೆ ದೇವರದಾಂತಿನ ರಾಜ್ಯಕ್ಕೂ ದೇವರ ಕನದ ಬಣ್ಣ ಆ ರಾಜ್ಯಡು ಗುಡಿಟ್ಟು ಅನ್ನಪ್ಪೆ ಅಧಿಕಾರ ಪ್ರಕಾರ ಗುಡಿಟ್ಟು ದೇವರ ಮಂಜುನಾಥ ಎಂದಾಂಡ ಕಿರೀಟ ಅನ್ನಪ್ಪೆ ತಾನು ಮನ್ಪೊಂದು ಬತ್ತ ದೇವರಿಗೆ ಬರಪನ ಆಯನ ವಾಗ್ವಿಚಾರ ಪಟ್ಟಬರಗೆ ಆರಾಮಾಯದ ಬಂಡರಿಗೆ ಪಡು ತಂಡದ ಬಂಡ ಗಿಂಡದ ಪೇರಡು ಬಲಿದ ಬಂಡಿದ ಪರಿಣಿಮ ಇಂಕು ಬೋಡು ಬಂಡ ಆ ರಾಜ್ಯಡು ಅನ್ನಪ್ಪ ಕುಮಾರ ಪನ್ಪ ಒಂದು ಮಟ್ಟಾರ ಬೊಣ್ಣ ಮಟ್ಟಾರ ಬಂಜಿಲಿ ಕುಪ್ಪಿಟ್ಟಿ ಬೊಣ್ಣ ಕುಪ್ಪಿಟ್ಟಿ ಬಂಜಿಲ ಕಾಪು ಕಲಲಂದ ಪೊಡುಡು ಒಂಜಿ ಕಾಟುಡು ಜೋಡುಗುನಾರಲ್ಲ ಅದು ಬಂಡಿರು ಬಲಿ ನಮಿಸಿಗ್ರಮ ಸತ್ಯಮಾತ್ಮರ ಕಲೆ ಅಂಜನೇಯಪ್ಪ ಧರ್ಮದೇವತೆ ಅಚ್ಚವರ ಕುಲ ಐಗುಂಡಿ ಸಮಸ್ಥಾನ ಅಮ್ಮೇರಿಕೆಂಡು ಸಮ್ಮುಟ್ಟು ಸಮರ ಅಪ್ಪೇರಿಕೆಂಡು ಕೆಲ್ಲಪುತ್ತೆ ಮಾರ್ನಾಡು ಈರಮ್ಮಚ್ಚದ ಮಾದಗಡು ಜನರು ಜನರು ಬತ್ತೊಂದು ಸ್ವಾಮಿನ ಶಾಪುಡು ನಾಗವಿದ್ದರು ಅಧಿಕಾರ ಪ್ರಕಾರವಾದ ವೇಣೂರ ಮಾದೇವರಂಗನುಡು ಕಾಯಪುಡುಂಡ ಮಾಯ ಸೇರುಂಡ ತಿರುಪತಿ ದೀಪಾದೇವಿ ತಿಮ್ಮಪ್ಪ ದೇವರನ್ನು ಮಲ್ತೊಂದು ತಕ್ಕರ ಕಲ್ಲು ಪತ್ತರೆ ಪಂಚಡಿಗಿರ ಅಧಿಕಾರ ಪ್ರಕಾರವಾದ ನಾಗಪತಿನ ಧಾರಣ ಮಲ್ಪಾದು ಅಧಿಕಾರ ಪ್ರಕಾರವಾದ ನನ್ನ ಹಲವು ರಾಜ್ಯೋಪೋಂಡ ಸತ್ಯಗು ಸತ್ಯದೇವತೆ ಮಂತ್ರಗು ಮಂತ್ರದೇವತೆ ಕಪಡು ಕಲ್ಲುಟ್ಟಿ ಪಾಷಾಣಗು ಪಾಷಾಣ ಮೂರ್ತಿ ಕೃತಮಗು ಕೃತಮ ದೇವತೆ ನನ್ನ ವರ್ತೊಂಡ ವರ್ತೇಜು ಮಂಪ ಆ ಒಂದು ಕನಕ ರಾಜ್ಯದ ಕಟ್ಟತ್ತು ಬಡಕ ರಾಜ್ಯದ ಹುಟ್ಟತ್ತು ಬಡ್ಡ ಕಟ್ಟ ಸೀಮೆಗೆ ಬರ್ನಗ ಸರ ಅಧಿಕಾರ ಪ್ರಕಾರವಾದ ದೈವರ ಮೂರ್ತಿನ ಭೇಟಿ ಒಂದು ನನ್ನ ಇರುವೆರ ಸತ್ಯಲು ಒಂದು ಕೊರ್ರೆ ತಗೆಬೋಡು ನೆತ್ತಿಗೇಂದ್ರ ಒಂಜಿ ಅಧಿಕಾರ ಪ್ರಕಾರ ತಗೆಬೋಡು ಬಂದು ಕೊರ್ರೆ ತಂಗಡಿ ಬೋಡು ಇರುವ ಸತ್ಯಲು ಉಪ್ಪದಪ್ಪಾದು ಮಾದೇವರ ಅಂಗನೋಡು ಅಧಿಕಾರ ಪ್ರಕಾರವಾದ ದೇವರು ಅಧಿಕಾರ ಪ್ರಕಾರವಾದ ಇರುವೆರ ಸತ್ಯಲು ತುಳುನಾಡದ ನಾಲ್ಕು ರಾಜ್ಯ ಅಜಿಪತ್ತ ಸೀಮೆಡು ಕಡದನ ಇಲ್ಲು ಜತ್ತಿನ ಬಾಗಿಲಿಂಗ್ಲ ಜಲತಬಲ ಮೆರಡು ಬಂದು ಮುಂದೊಂಜಿ ರಾಜ್ಯ ತನ್ಮಧ್ಯ ವರ್ಣಗ ಯಾವ ರಾಯರ ಕಾಲಡು ದೇವರ ಅಪ್ಪೆ ದುರ್ಗಾ ಪರಮೇಶ್ವರಿಗೆ ಮಾಯದ ಬೇಟಿನ ಕುರಿತು ಮುಂದೊಂಜಿ ರಾಜ್ಯ ತನ್ಮಧ್ಯ ಬದದು ಊರ್ದರ ಅಂಗುಷ್ಟ ಏರದರ ಜಿಡೆ ತೀತರ ದೃಷ್ಟಿಬಂಧನ ಮಾನವರಿಗ್ಲ ಮಧ್ಯೆ ಸಾಧ್ಯ ಆ ಕಾಲದ ಈ ಕಾಲ ಮುಟ್ಟ ಸಂಸಾರ ಎಡವಲ ಒಂದೊಂದು ವರ್ಷ 16 ತಿಂಗಳು ಆಗಬೋಗ ಪಂಚವರ ಕರ್ತೊಂದು ಮತ್ತೆ ಒಂದೊಂದು ಕಾಲದ ಕಟ್ಟು ಪ್ರಕಾರ ಇರುವರು ಸತ್ಯಲಿನ ರಾಜ್ಯಗಳು ವನಮಲ್ಪ ಅದು ಇಗಲ ಪೊರುಳು ಬೊಲ್ಕಿದ ಸೇವನ ತೋಡು ಒಂಜಿಗಿಂಡೆ ಪೇರುಗೊರಡು ಅಭಯದ ವಾಕ್ಯರಿಗೆ ಒಂದು ಜತ್ತು ಬಿದನ ಹೊರತುಗಳಿಗೆ ಕೊಡ್ತರು ರಾಜ್ಯನು ಸೇಜ್ಜ ಊರ್ನು ವರಬಂಡರ ಗ್ರಾಮ ನೀಡ ಪ್ರತಿಪಾನ ಮಲ್ಪಾದು ಅರಗೂರು ಪರವೂರು ಒಂಜಿ ರಾಜ ನಮ್ ಸಂಸಾರ ಕೂಡುಪಾಡ ಪಾದು ತಾವುಡು ಜಬಡನ ಪರಬಾಗಿಲು ಮಲ್ಪಾಯಿ ಶುದ್ಧವಂತರಿಗೆ ನೆಪ್ಪಾಯಿನಿ ಪದಿಮನಿ ಲಪ್ಪಾಯಿನಿ ಪಡಿಯರಿ ಕೊರ್ಪಾಯಿನಿ ಮೂಚಿದ ಕರೌಷಧನ್ನೆ ಹೊಡ್ಪಾಯಿನಿ ಕೇಶರಾಶಿ ಕಟ್ಟಾಯಿನ ಬೈರುಪ್ಪು ನೆಟ್ಟು ವಿಷಾಮೃತದ ಬಾಲ ಮಾನವರಿಂಗ್ಲೆ ಮನಿಪರ ಸಾಧ್ಯ ಧರ್ಮದೈವರ ಮೂರ್ತಿ ಆ ಕಾಲುಡು ಇಂಕಲ್ಲ ಪೂರ್ವರಗ್ಲೆ ಕೊಡ್ತ ಬಾಸೆ ಯಾವ ಕಾಲುಡು ಹತ್ತು ಕೂಡುರ ಪತ್ತೆಸಲು ಭೂಮತ್ವರ ಹದಿಪೂರ್ಣ ಪದ್ನಾಜಿ ಕರಟಿ ಆಯದಂಗನ್ನೇ ರಾಜ್ಯದ ಕಲಕು ಬರುವ ಒಂದು ಕೊರತೆ ಬಾಸೆ ಇನಿ ಕಾನಗ ಅಧಿಕಾರ ಪ್ರಕಾರವಾದ ಪರಿಂಚಿತನ ಮಂಡಲ ಭೂಮಿ ಭರಚಕ್ರ ಮಂಡಲ ಆನಗು ಏರದ ಬಲ್ಲೊಳಿ ನಡುಮಧ್ಯಡು ಕೂಟ ನನ್ನ ಮುದ್ರೆ ಮಾಯ ಮದ್ಮಾಯ ಆದಿ ಪೊಡ್ತುಗಳಿಗೆ ಪೊಡ್ತರು ವಿಷ ಇತ್ತಿನಂದಾಂಡ ಕಡಪರಾಜ್ಯ ಫಾರ್ಮಲ್ಪ್ಲ ಅಮೂರ್ತ ಗಳಿಗಡು ಗ್ರಾಮ ದೇವರಿಗೆ ಭೇಟಿ ಕೊರಲ್ಲ ನಿತ್ಯ ಚಂದ್ರಮಂಡಲ ಬಿಡ್ಲ ತಿರ್ತು ಭೂಮಂಡಲ ಭೂಮಂಡಲ ಗಡಿಗಳು ತಾವು ತನ್ನ ಬಿಡುದು ರಾಜ್ಯದ ಮದಿಪುಗೆ ಬಿಗೊರಲ್ಲ ಸಂಸಾರದ ಭಕ್ತಿಗೆ ಬರಲ್ಲ ಮುಂಚ ಬುಡ್ಲ ಜಿಡೆ ಹಡಪುಲ ರಾಜ್ಯದ ಕಳಜತ್ತು ಸತ್ತು.